ಮಾತ್ರೆಗಳು ಸೊಲ್ಮೇಲು ಬೊಕ್ಕ ಇನ್ನಿತ ಅಡಿಗೆ ಶುರು ಮಲ್ಪಕನೆ ಬಲೆ ಪೋಯಿ ಸಿಂಪಲ್ ಅದೊಂದು ಅಡಿಗೆ ಶುರು ಮಲ್ಪಗ ಬಲೆ ನಮ್ಮೈತೆ ಒಂಜಿ ಎರಡು ತುಳಸಿ ಕೊಡಿ ಕೊಯ್ಕ ಅನ್ನಗ ಈ ತುಳಸಿ ಕೊಡಿಟ್ಟು ಏತೊಂಜಿ ಮಹತ್ವ ಉಂಡು ಪಂಡದು ಇಟ್ಲೆ ಮಾತೆರೆಲ್ಲ ಗೊತ್ತುಂಡು ಅಂಡ ಇತ್ತೊಂಜಿ ರಡ್ಡು ತುಳಸಿ ಕೊಡಿ ಕೊಯ್ಕ ದಾದು ಗೊತ್ತುಂಡೆ ನಮ್ಮ ಉಂಡು ಪಂಡದ ಮಸ್ತ್ ಕೊಯ್ಪುನತ್ತೆ ಒಂಜಿ ರಡ್ಡು ಮೂಜಿ ನಾಲ್ ಕೊಡಿ ಕೊಯ್ಂಡ ಯಾವು ಜಾಸ್ತಿ ಬಡ್ಚಿ ತುಲೆ ಈತ ಕೊಯ್ಯೆ ಈತೆ ಯಾವು ಇತ್ತೆ ನಾನು ಮತ್ತೊಂದು ಪೋಯಿ ನಮ್ಮ ಕೊಯ್ಯಿನಂಚಿನ ತುಳಸಿನ ಪತ್ತೊಂದು ಬತ್ತದು ದೆಕ್ಕದು ಒಂಜಿ ಪ್ಲೇಟ್ ಹಿಡ್ದು ಒಂದಾನ ಮುಂದೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತು ಓಮ್ ಕಾಳು ಅಂಚನೆ ಒಂಜಿ 10 ಕಾಳು ಮುಂಚಿ ಜಾಸ್ತಿ ಬುಡ್ಚಿ ಆತಿ ಯಾವು ಅವೇನು ಗುದ್ದೋಡು ಲಾಯ್ಕ್ ಗುದ್ದುದು ತುಲೆ ಈ ನಮ್ಮನೆ ಪೊಡಿ ಮಾಡ್ತದೆ ಮುಂದೇನು ಪೊತ್ತುದುಜ್ಜಿ ಪಜ್ಜೆ ಮುಂದೇನಂತೆ ನಮ್ಮ ಒಂಜಿ 2 ಲೋಟ ನೀರು ದಾತು 2 ಲೋಟ ನೀರಿಗೆ ಒಂಜಿ ಪಾತ್ರೆಡ್ ಪಾಡ್ದು ಐಕ್ ಉಂದೇನು ನಮ್ಮ ಪಾಡೊಂದು ಬೇಯ್ಪಾವಡು ಬೇಯ್ಯಾರದೀಕ ಇತ್ತೆ ತುಲೆ ನೀರನ್ನು ದೀತಯಾನು ನೆಕ್ಕಿತ್ತ ಉಂದೇನು ಪಾಡೋನ್ಗ ಒಂದು ಹುಷಾರಿಜ್ಜಂದಿನ ಕುಲೆ ಮಲ್ತ ನೋಡೊಂದುಜ್ಜಿ ಮಾತೆರ್ಲು ಮಲ್ತದ ಪರೋಡು ಒಂದುಂಡತೆ ಜೀರ್ಣ ಶಕ್ತಿಗೆ ಕಫ ನೀರವರೆಗೆ ಬೊಕ್ಕ ಶೀತ ಇತ್ತಂಡ ಪೋರೆಗೆ ಲೈಟಾದ ಜ್ವರ ಇತ್ತಂಡಲ್ಲ ಪೋಪುಂಡು ಬೊಕ್ಕ ನಂಗೆ ಎಂಚಿನಾಂಡಲ ಬಂಜಿಡು ಸಮಸ್ಯೆ ಇತ್ತಂಡ ಪನ್ನಗ ಜೀರ್ಣ ಶಕ್ತಿ ಕಮ್ಮಿ ಇತ್ತದಲ್ಲ ಸಮಸ್ಯೆ ಇತ್ತಂಡ ನೆಟ್ಟು ನಿವಾರಣೆ ಆಪುಂಡು ಮುಂದೇನು ದಿನಾಲ ಬೊಡ್ಚಿ 2 ದಿನಕ್ಕೆ ಹೋಯ್ಜಿಡು ವಾರಡು ಒಂದು ಸರ್ತಿ ಮಲ್ತ ಪರ್ಲೆ ಎಡ್ಡೆ ಹಾಕೊಂಡು ತುಳಸಿ ಎಡ್ಡಂದು ಒಂಜೊಂಜಿ ಪುಂಡಿ ಅತಂಡ ಒಕ್ಕಡೆ ಕೊಯ್ದು ಮಸ್ತ್ ವೇಸ್ಟ್ ಮಲ್ಕೊಂಡು ಬೊಡ್ಚಿ ಒಂಜಿ 4 ಕೊಡಿ ಹತ್ತು ಪಾಡ್ನ ಯಾವುಂಡು ಆತೆ ಪಾಡೊಂದ ಯಾನ್ಲ ಒಂದು ಸರಿ ಬೆಯ್ಯಾಡು ಇನ್ನು ಒಂಜಿ ಕೆಂಬುಡೆ ಕಜ್ಜಿ ಮಲ್ ಒಂಜಿ ತೆಕ್ಕರೆಲ್ಲ ಉಂಡಾಕಿ ಪಾಡೋಂಗ ತುಲೆ ನಮ್ಮೈತೆ ಕಷಾಯ ರೆಡಿ ಆಂಡು ಒಂದೇನೊಂಜಿ 2-3 ಜನ ಪರವಲ್ಲಿ ಪಂಡ ಒಂಜಿ ಲೋಟ ಉಂಡು ಫುಲ್ಲು ಒಂಜೊಂಜಿ ಲೋಟ ಪರೋಡು ಒಂದುಜ್ಜಿ ಒಂಜಿ ಕಾಲು ಲೋಟ ಪರಂಡ ಯಾವುಂಡು ಇತ್ತೆ ಒಂದೇನು ಒಂಜಿ ಲೋಟನ ಮೂಜಿ ಪಾಲು ಮಲ್ಪುಗ ಮೂಜಿ ಪಾಲು ಮಲ್ತು ಪರ್ಕ ಒಂದು ಮಾತೆರ್ಲ ಪರ್ಲೆ ಕೈಪೆದಾಲ ಇಪ್ಪುಜಿ ಎಡ್ಡೆ ಒಂದು ಜೀರ್ಣ ಶಕ್ತಿಗೆ ಅವೇ ಪಂಡೈತೆ ಕಡೆ ಅಂಚ ಒಂದು ದುಂಡೆಡು ಕಿಚಿ ಹಾಪುಂಡ ಅಂಚ ಪೂರ ಇತ್ತನ ಪೂರ ಎಡ್ಡೆ ಹಾಪುಂಡು ಬಂಜಿದ ಸಮಸ್ಯೆಗಂತೂ ಭಾರಿ ಎಡ್ಡೆ ವಾರಡು ಒಂದು ಸರ್ತಿ ಮಲ್ತು ಪರ್ಲೆ ವಾರಡು ಒಂಜಿ ಸರ್ತಿ ಜಾಸ್ತಿ ಸಮಸ್ಯೆ ಇತ್ತಿನ ಇಜ್ಜಂದಿನಕ್ಲು ಒಂಜಿ ಸರ್ತಿ ಪರಂಡವು ಇತ್ತಂಡ 2 ಸರ್ತಿ ಪರ್ಲೆ ಚೂರು ಮುಂಚಿನ ಪುರ್ಗ ಕಜಿಪುಗು ಐಕ್ 1 ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡ್ಗ ಇತ್ತೆ ಕಟ್ ಮಾಡ್ತೀತಿನ ನೀರುಳ್ಳಿ ಒಂತೆ ನೀರುಳ್ಳಿ ಪಾಡುವೆ ಅಂಚನೆ ಒಂತೆ ಟೊಮೆಟೊ ಪಾಡುವೆ ಒಂದೇನು ಒಂತೆ ಪುಪ್ಪುಗ ಒಂದು ನಮ್ಮ ಎಣ್ಣೆ ಪಾಡೋದು ಅಂಚನೆ ಒಂತೆ ಬೆಚ್ಚ ಮಾಡ್ತೀನಿ ಆತು ಈ ತಾಂಡ ಯಾವು ಒಂದೇನಂತ ದೆಪ್ಪುಗ ಮತ್ತು ಎಣ್ಣೆ ಪಾಡ್ದು ಅವೇ ಬಣ್ಣಲೆ ನಮ್ಮ ಎಣ್ಣೆ ಪಾಡ್ದು ದಾಸನಿ ಪಾಡೋಂಗ ಈಗ ನೀರುಳ್ಳಿ ಪಾಡೋಂಗ ಒಂದು ಫ್ರೈ ಆಡು ಅಷ್ಟು ರೊಟ್ಟ ಟೊಮೆಟೊ ಬೆಚ್ಚ ಮಾಡ್ತೀನಿ ಅಂತ ಹತ್ರ ಒಂದು ಬಣ್ಣಲೆ ಕಪ್ಪು ಹಾಕಿದ್ರು ಅದೆಲ್ಲ ಕೆಂಪಕಾಯಿನ ಬಿಡ್ಸಿ ಈ ತಾಂಡ ಯಾವು ಈ ಟೊಮೆಟೊ ಪಾಡೋಂಗ
ನಮ್ಮ ಕಜಿಪುಗಿತ್ತ ಅದಕ್ಕೆ ಉಪ್ಪು ಪಾಡೋಣ. ಉಪ್ಪು ಪಾಡೋಂಡೆ ಮತ್ತೆ ಒಂದು ತೆಕ್ಕರೆಲ್ಲ ಕೆಮ್ಮುಡೆಲ್ಲ ನಾನು ದೆಕ್ಕದೀತೀನಿ ಅದಕ್ಕೆ ಪಾಡೋನ್ಗ ಸಾಕು ಸಾಕು ಒಂದು ಗಡಿ ಆಯ್ತಲ್ಲ ಸಾಕು. ಹಾಂ ಅದು ಬೇಡ. ಇತ್ತವನ್ನೇನು ದೇಕ ದಿನ ನೆನ್ನೆಕ್ಕೆ ಪಾಡೋನ್ಗೆ ಒಟ್ಟು ಬೇಯಾಡು. ಇತ್ತ ಕಾಜಿಪು ಗಂಜಿ ಕಡೆಕ ಇತ್ತು ಪೊತ್ತು ದಿತ್ತಿನ ಅಂಚಿನ ನೀರುಳ್ಳಿ ಬೊಕ್ಕ ಟೊಮೆಟ ಅಂಚಿನ ಚೂರು ಕರಿಬೇವು ಪಂಡ ಸುಂದು ಬೇವ್ರೆ ಬೊಕ್ಕ ಒಂದು ತಾರಾಯಿ ದಿಂಜಿ ಬುಡ್ಚಿ ಚೂರು ಬೊಕ್ಕ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಈತ ಪಾಡೋಂಡ ಯಾವು ಒಂದಿನ ಪಾಡ್ದು ಕಡೆಕ ಮುಂಚಿ ಒಂಜಿ 5-7 ಮುಂಚಿ ಪಾಂಡ ಯಾವು ಪೂರ ಕೊತ್ತಿನ ಪೂರ ಬುಡ್ಚಿ ಪಾಡೊಂದು ಕಡೆತೈತೆ. ಇತ್ತ ಪೂರ ನಮ್ಮ ಮಿಕ್ಸಿಗೆ ಪಾಡೋಂಡ ಇನ್ನೇನು ನಮ್ಮ ಮಿಕ್ಸಿ ಮಲ್ಪಗ ಮಲ್ತದ್ದು ಅವೇ ಬೇಯಾರ್ದಿತ್ತಿನ ಐಕೆ ನಮ್ಮ ನೀರು ಪಾಡ್ದಜ್ಜ ಐಕೆ ಒಂದು ಅರೆಪುನ ಸೇರ್ಪಂಡ ಅಡೆ ಕಜಿಪ್ಪು ರೆಡಿ ಹಾಕೊಂಡು ಇತ್ತವನ್ನೇನು ಮಿಕ್ಸಿ ಮಲ್ತಾನುವೆ. ಇತ್ತವನ್ನು ಮುಕ್ಕಾಲು ಬೇಯ್ತದೆ. ಇತ್ತು ನಮ್ಮ ಕಡೆಯಿನಂಚಿನ ಅರೆಪುನು ಐಗೆ ಪಾಡಿಗೆ ದಾಯ ಗೊತ್ತುಂಡು ಅವು ಮುಕ್ಕಾಲು ಬೇಯ್ತಿನ ಪಗ ಪಾಡಿನದ ಪಣ್ಣಗ ಅರೆಪು ಸರಿ ಹೋಯ್ತಾನ ನಮ್ಗೆ ನನಗೊಂದು ರಾಮಕ್ಕೆ ಮುಡ ಉಂಡದು ಇನ್ನೊಂದು ಚಪ್ಪೆ ಅದಕ್ಕೋಸ್ಕರ ನಮ್ಮನೇನು ಒಂತೆ ಸುರುಟು ಪಾಡಲ್ಲ ಆಯ್ಕೆ ಹೋಯ್ತೊಂದು ಎಡ್ಡೆ ಹಾಪು ಪಂಚಕ್ಕೆ ಅಲ್ಲ ಒಂತೆ ಸುರುಟು ಪಾಡೋದು ಇತ್ತ ಪಾಡೋದು ಅರೆಪುನು. ಇತ್ತ ಅರೆಪು ಪಾಡೋಣ ನಮ್ಮ ಒಂದು ಒಟ್ಟಿಗೆ ಬೇಯೋಡೊಂದು ಒಂತೆ ದಪ್ಪ ಬೋಡಣ್ಣ ಒಂಚೂರು ನನ್ನೆಲ್ಲ ತೆಲ್ಪು ಮಲ್ಪೋಲಿ ಮಲ್ತದ್ದು ಒಟ್ಟಿಗೆ ಬೇಯಾಡು. ಇತ್ತ ಒಂಜಿ ತಿಂಡಿ ಮಿರಡ್ ರೊಟ್ಟಿ ಇತ್ತು ಅವೇನು ನಮ್ಮ ಅರೆಪುಡು ಪಾಡ್ಗ ಐಕೆ ಅವೇನು ಇಂಚ ಪೀಸ್ ಮಲ್ತದಿ ಒಂದೆ ನೆಕ್ ಈತ ತಾರ ಇರುತ್ತೊಂದೆ ನಾನು ನೆಕ್ ಬೇತ ಒಂದು ಬೇತ ದಾಲ ಪಾಡ್ರಜ್ಜಿ ಮೊಕ್ಕ ಮುಂಚಿದಿ ಬಂದೆ ತುಲೆ ಈತ ಮುಂಚಿದಿ ಬಂದೆ ಮುಂದೇನು ನಮ್ಮ ಪಾಡ್ದು ಇತ್ತೆ ಕಡೆಕ ನೆಕ್ ಚೂರು ಜೀರಿಗೆಲ್ಲ ಚೂರು ಮಂಜಲ್ ಪುಡಿಲ್ಲ ಪಾಡೊಂದೆ ಒಂದೇನು ಒಟ್ಟಿಗೆ ಪಾಡ್ದಿತ್ತು ಒಂದೇನು ನಮ್ಮ ಕಡೆಕ ಇತ್ತ ರೊಟ್ಟಿನ ಅರೆಪುಡು ಪಾಡ್ರೆ ಬಣಲದಿ ಒಂದೆ ಐಕೆ ಒಂತೆ ತಾರದೆಣ್ಣೆ ಪಾಡುವೆ. ಇತ್ತ ಎಣ್ಣೆ ಬೆಚ್ಚಾಂಡು ಇತ್ತ ನೆಕ್ ನೀರುಳ್ಳಿ ಪಾಡೋಣ. ನೀರುಳ್ಳಿ ಮಸ್ತ್ ಕಾಯನ್ನು ಕೊಡ್ಚಾವ ಅಂಚಿನ ತಿನ್ನಾರು ತಕೊಂಡೆಲ್ಲ ಶೋಕ ಹಾಕೊಂಡು ಐಕಾತ್ರ ಅರೆಪು ಪಾಡೋಣ. ಅರೆಪು ಪಾಡ್ದು ಕೊದ್ದಾಡು ಅದಕ್ಕೊಂಚೂರು ಉಪ್ಪು ಪಾಡುವೆ. ಇತ್ತ ಅರೆಪು ಕೊದ್ದಾರೆ ಬಿಡೋದು ನಮ್ಮ ಈಗ ತಿರುಪತಿ ಒಂದೆ ನಮ್ಮ ತೆಕ್ಕರೆ ರಾಮಕೆಂದೇವು ಅಂಚನೆ ಒಂಜಿ ಎಲ್ಲಿ ಬಕೆಟ್ ಎತ್ತಿರ ಅವಲ ಪಾಡಿ ಅವು ಕಜ್ಪು ರೆಡಿ ಆಂಡೆ ಈತ ತುಲೆ ಒಂದು ಈ ಸಮಯ ನಮ್ಮ ಒಂದತ್ತು ಸರಿ ಬೇಯ್ತಾನೆ ಕರೆಕ್ಟ್ ಆತಂದ್ರೆ ಈತ ನಮ್ಮ ಉಪ್ಪು ಪುಳಿ ಅಗತ್ಯ ಉಂಡ ನಾನು ಪುಳಿ ಪಾಡ್ದಿಜಿ ಉಪ್ಪು ಪುಳಿ ಅಗತ್ಯ ಉಂಡನ್ನು ತೂದು ಪಾಡೋಡು ಮುಂದಕ್ಕೆ ಸರಿ ಉಂಡು ನಾನು ಪಾಡ್ದಿನ ಅಳತೆ ಪೂರ ಕರೆಕ್ಟ್ ಉಂಡು ಎಡ್ಡೆ ಆತಂದು ಇಂಚನೆ ಮಲ್ಪಲೆ ಪಂಡ ರಾಮಕೆಂಡು ವೇಪಲ ಚಪ್ಪೆ ಒಂಚೂರು ಅಂಚ ಅದು ಈ ಥರ ಮಲ್ತಂಡ ಲಾಯ್ಕ್ ಹಾಕೊಂಡು ಇಂಚನೆ ಮಲ್ಪು ತುಲೆವರ ಇತ್ತ ಒಂದು ರೆಡಿ ಆಂಡೆ ಒಂದೇನು ಗ್ಯಾಸ್ ಆಫ್ ಮಾಡ್ತಲ್ವ. ಇತ್ತ ನಮ್ಮ ರೊಟ್ಟಿ ಅರೆಪುಡು ಬಾಡ್ರೆ ಅರೆಪುಡು ಇತ್ತಿನ ಕೊದ್ದಿ ಉಂಡು ನೆಕ್ ಈ ಥರ ಒಂದು ಕೊದ್ದಿಲು ನೆಕ್ಕತೆ ನಮ್ಮ ಕಟ್ಟು ಮಲ್ದಿನ ಅಂಚಿನ ರೊಟ್ಟಿನ ಇಕ್ ಪಾಡೋನ್ಗ ಮುಂಚೆ ಬಿಡಿ ಬಿಡಿ ಆದ ಪಾಡೋನ್ಗ
ಇತ್ತ ಉಂಡಲ್ಲ ರೆಡಿ ಆಂಡ್ ಪನ್ನ ನಮ್ಮ ಪಾಡ್ದು ಒಂಚೂರು ಒಂಜಿ 2 ಕೊದಿ ಬರೋಡು ಕೊದಿ ಬತ್ತಂಡ ಅವ ಆಣತೆ ಕೊದಿ ಬರೋನುಂಡು ತುಲೆ ಲಾಯ್ಕ್ ಕೊದ್ದಿ ಒಂದುಂಡತ ಅವೇನು ನಮ್ಮ ಬಳಸನಾಗ ಕಜಿಪು ಬಲಸ ಹಂಚಿನ ಸೌಟುಡು ಬಲಸರ ಬಲ್ಲಿ ಇಂಚಿನ ಸಟಗದ ಹಂಚಿನೆಟ್ಟು ಬಲಸುಡು ಪಂಡ ನುಪ್ಪು ಬಲಸುವತ್ತೆ ಹಂಚಿನೆಟ್ಟು ಅವು ನಂಗೆ ಇಂಚದೆತ್ತದು ಬಲಸರಿಗೆ ಎಡ್ಡೆ ಹಾಕೊಂಡು ಗಸಿ ಬಕ್ಕ ತುಂಡು ಒಂಜಿ ಕರೆಕ್ಟ್ ಪೋಪುಂಡ ಗೊತ್ತಿಗೆ ಇತ್ತ ಒಂದು ರೆಡಿ ಆಂಡ್ ವೀಡಿಯೋ ತೀಯಾರೆ ಇಷ್ಟ ಅಂಡ ನಿಕುಲು ಲೈಕ್ ಮಲ್ಪ್ ನನ್ನ ಮದ ಪೊಡ್ಚಿ ಮಕ್ಕ ಈ ತುಳು ನಿಕುಲು ತುಳು ಭಾಷೆಡೆ ಮಲ್ಪಲೆ ಪಣದಕ್ಕೆ ಎಂದಾರೆ ಅಂಚ ತುಳುಟ್ಟೆ ಮಲ್ಪೊಡೊಂದಿಲ್ಲ ಈ ತುಳು ಒಂಜಿ ಭಾಷೆಗೆ ನಮ್ಮ ಪ್ರೋತ್ಸಾಹ ಕೊರ್ಪಿನ ನಿಕಲ್ನ ಕರ್ತವ್ಯ ನಮ್ಮ ತುಳುವೇರು ಕೋಟಿ ಜನಕ್ಕುಲು ಪುನಗ ಈತ್ ಸಬ್ಸ್ಕ್ರೈಬ್ ಈತ್ ಒಂಜಿ ವ್ಯೂಸ್ ಪನ್ನರ ಇಂಕೆ ನಾಚಿಗೆ ಹಾಪುಂಡು ದಾಯ ಪನ್ನಗ ನಮ್ಮ ದಾಲ ಒಂತೆ ಜನಕ್ಲಿಜ್ಜ ಮಾತೆರ್ಲ ತುಳುವೇರು ಪಂಡ ಒಂತೆ ಜನನ ಮಾತೆರ್ಲ ಉಲ್ಲೆರು ತುಳು ಕನ್ನಡ ಪೂರ ನಮ್ಮನ್ನು ಮಾತೆರ್ಲ ಉಲ್ಲೆರು ಮಾತೆರ್ಲ ತುಳು ಬರ್ಪುಂಡು ಅಂಚದು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ನಿಕ್ಲೆನ ಒಂಜಿ ಜನಕ್ಕುಲು ಆಸುಪಾಸು ತಕುಲು ಮಲ್ಪುನ್ ಪನ್ನ ನಿಕ್ಲೆಗೆ ಖುಷಿ ಅತ್ತ ಎಂಕುಲು ಈತ್ ಕಷ್ಟ ಬತ್ತು ಮಲ್ಪುನಾಗ ನಿಕುಲು ಎಂಕ್ಲೆ ಸಪೋರ್ಟ್ ಮಲ್ಪೊಡು ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ ಪೂರ ಶೇರ್ ಮಲ್ಪೊಡು ಎಂಕ್ಲೆ ಸಪೋರ್ಟ್ ಮಲ್ಪಲೆ ಪೂರ ಪ್ರೋತ್ಸಾಹ ಕೊರ್ಲೆ ಅಂಚನೆ ಎಂಕ್ಲೆಗೆ ಎಂಚಿನ ನಿಕ್ಲೆಗೆ ಆವೋಡು ಆ ವೀಡಿಯೋ ಪಾಡೋಡು ಎಂಚಿನ ಮಾಹಿತಿ ಬೋಡು ಕೇನ್ಲೆ ಎಂಕುಲು ಐಕೆ ಎಂಕುಲು ಬದ್ಧವಾದುಪ್ಪುವ ಅಂಚೆ ಎಂಕ್ಲೆ ಮಲ್ಪರೆ ಆಯ್ನಾತು ಪ್ರಯತ್ನ ಮಲ್ಪೆ ಪನೊಂದು ಇನಿತ ವೀಡಿಯೋಗು ವಿಜಯಲಾಕ್ಸ್ ಬೆದ್ರಾಗ ಏರು ಸಬ್ಸ್ಕ್ರೈಬ್ ಮಲ್ದು ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನಿತ ವೀಡಿಯೋನಿ ನಾನು ಮುಗಿತೊಂದಿಲ್ಲ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಅಂಚನೆ ಎನ್ನಡ್ದು ಏತು ಸಾಧ್ಯನ ಆತು ಲಾಯ್ಕ್ ನಿಕ್ಲೆಗೆ ವೀಡಿಯೋ ಮಲ್ಪೆ ಅಂಚನೆ ಒಂದು ಮಾಹಿತಿ ಇತ್ತಿ ನಾನು ಮಾಹಿತಿ ಎಲ್ಲ ಕೊರಪೆ ಇನ್ನಿತುಲ್ಲೆ ಒಂಜಿ ಮಾಹಿತಿ ಕೊಡ್ತೈತೆ ಅಂಚನೆ ಎಡ್ಡೆಡ್ಡೆ ಮಾಹಿತಿಲನ್ನು ಪತ್ತೊಂದು ಬರ್ಪು ಪಂಡದೆ ವೀಡಿಯೋನ ಮುಗಿತೊಂದಿಲ್ಲ ಬಾಯ್.